ಗೈಸ್ ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಎಪ್ಪಲ ಕುಷ್ಟುಪ್ಲೆ ಎಪ್ಪಲ ತಿಳಿದುಪ್ಲೆ ಗೈಸ್ ನಮ್ಮ ಇನಿತ ಲಾಗ್ಡ್ ದಾಯ್ತು ಮಾಡ್ಪಿರೋಪ್ನ ಬಂಡ ಕೋಳಿ ಮಿಠಾಯಿ ಲಾಲಿಪಾಪ್ ಮಾಡ್ಪಿರೋಪ್ನ ಅವಳ ಸಿಂಪಲ್ ಆಯ್ಲ ಲಾಲಿಪಾಪ್ ಮಾಡ್ಪಿರೋಪ್ನೆ ಕೋಳಿ ಮಿಠಾಯಿ ಮಾಡ್ಪಿರೋಪ್ನೆ ನಮ್ಮ ಎಲ್ಲಿಯೊಪ್ಪನ ಮಾತ ಒಂದು ಇಷ್ಟ ಏನೊಂದು ಮಿಠಾಯಿ ಮಂಡ ಕೋಳಿ ಮಿಠಾಯಿ. ಆ ಕೋಳಿ ಮಿಠಾಯಿ ಮಾಡ್ಪಿರೋಪ್ನೆ ಅವಳ ಸಿಂಪಲ್ ಆಯ್ನ ನಮ್ಮ ದಿಂಜ ಫ್ಲೇವರ್ ದಲ್ಲ ಪಾಡಿರಜ್ಜಿ ಕಲರ್ ಪಾಡಿರಜ್ಜಿ ಖಾಲಿ ಸಕ್ಕರೆ ಮಾತ್ರ ಬಾಡ್ನೆ ಸುಗರ್ ಮಾತ್ರ ಬಾಡ್ನೆ ಅವು ಸಿಂಪಲ್ ಆಯ್ನಂಜಿ ಕೋಳಿ ಮಿಠಾಯಿ ವಾ ರೀತಿ ಟೇಸ್ಟ್ ಆಪ್ನು ಗೊತ್ತುಜಿ ವಾ ರೀತಿ ಮನ್ಪುನ ಸರಿಯಾದ ಗೊತ್ತುಜಿ ಆಂಡ ನಮ್ಮ ಕೋಳಿ ಮಿಠಾಯಿ ಮನ್ಸೂಕ ಅಂಚನೆ ಬಲೆ ಪೋದು ಕೋಳಿ ಮಿಠಾಯಿ ಮನ್ಪುಕ ಐಕ್ ಫಸ್ಟ್ ಗೆ ಬೋದು ನಾವು ಪ್ಯಾಟರ್ನ್ ಮನ್ಪುಡು ಪ್ಯಾಟರ್ನ್ ಬಂಡ ಒಂದು ಡಿಸೈನ್ ಬೋರ್ಚ ಆ ಡಿಸೈನ್ ಮನ್ಪುಡು ಫಸ್ಟ್ ಗೆ ಬೋದು ನಮ್ಮ ಕೋಳಿ ಮಿಠಾಯಿ ಬೋರ್ಡೈನ ಪ್ಯಾಟರ್ನ್ ಮನ್ಪುಕ ಗೈಸ್ ಬಲೆ ಅಂಚೆ ನಮ್ಮ ಸಿಂಪಲ್ ಆಯ್ನ ಸುಗರ್ ಕೋಳಿ ಮಿಠಾಯಿ ಮನ್ಪುಕ ಗೈಸ್ ಕಲರ್ ದಾಲ ಬಾಡಿರಜ್ಜಿ ಆಂಡ ಎಪ್ಪಲ ಕುಷ್ಟುಪ್ಲೆ ಪೋದು ನಮ್ಮ ಕೋಳಿ ಮಿಠಾಯಿ ಮನ್ಪುಕ ಗೈಸ್ ಬಲೆ. ಹಲೋ ಗೈಸ್, ನಮ್ಮ ಕೋಳಿ ಮಿಠಾಯಿ ಲಾಲಿಪಾಪ್ ಡಿಸೈನ್ ರೆಡಿ ಅಂಡ್ ಅಡ್ಡಿಪೊಳ್ಳಿ ಡಿಸೈನ್ ರೆಡಿ ಅಂಡ್ ನಿಕೀಳೆ ತುಳೆ ಗೈಸ್ ವಾ ರೀತಿ ಉಂಡು ಬಂಡದು ತಾರದ ಮಡಲ್ಡ್ ಮಾತ್ರ ಡಿಸೈನ್ ತುಳೆ ಸರ್ಕಲ್ ಟೈಪ್ ಡಿಸೈನ್ ಎಂಚಾತನು ಪಲ್ಲೆ ಗೈಸ್ ಅಂಚನೆ ನಿಖಿಲ ಟ್ರೈ ಮನ್ಪುಳೆ ಈ ಲಾಲಿಪಾಪ್ ಬಲೆ ಪೋದು ನಮ್ಮ ಫಸ್ಟ್ ಹೋದು ಲಾಲಿಪಾಪ್ ರೆಡಿ ಮನ್ಪುಕ ಗೈಸ್ ಬಲೆ ಅವಳ ಸಿಂಪಲ್ ಆಯ್ನ ಲಾಲಿಪಾಪ್ ದಾಯ್ತ ಲಾಲಿಪಾಪ್ ಅಂಡ ಸುಗರ್ದ ಲಾಲಿಪಾಪ್ ವಾ ರೀತಿ ಉಂಡು ಬಂಡದು ನಿಕೀಳೆದುಳು ಗೈಸ್ ಖಾಲಿ ಸುಗರ್ ಪಾರ್ದು ಲಾಲಿಪಾಪ್ ಮನ್ಪುಣೆ ಬಲೆ ಪೋದು ನಮ್ಮ ಲಾಲಿಪಾಪ್ ರೆಡಿ ಮನ್ಪುಕ ಗೈಸ್. ಹಲೋ ಗೈಸ್, ನಮ್ಮ ಕೋಳಿ ಮಿಠಾಯಿ ಲಾಲಿಪಾಪ್ ರೆಡಿ ಮನ್ಪುಕ ಗೈಸ್ ಫಸ್ಟ್ ಗೆ ಪೋದು ನಮ್ಮ ಸ್ಟವ್ ಆನ್ ಮನ್ಪುಕ ಮೆಲ್ಲ ಐದಕ್ಕೆ ಲೈಟ್ ಯೂಸ್ ಮಂತೊಂದು ಟಿಕ್ಕ ಮನ್ಪುಗ ಐದಕ್ಕೆ ಚೂರು ಸ್ಟವ್ ಮಲ್ಲೆದಿರ್ಕ ಐದಕ್ಕೆ ನಮ್ಮ ಒಂಜಿ ಪಾತ್ರೆ ಚೂರು ನೀರಿದೆ ತೊನ್ಲೆ ಬೋಡ್ನ ಮಾತ್ರ ನೀರಿದೆ ತೊಂಡು ಇಜ್ಜನ ನೀರು ಬೋಡ್ಚಿ ನುಂತುಂಡು ಸರಿ ಉಂತುಂಡು ನೀರು ಬೆಚ್ಚಾನಾಗ ನಮ್ಮ ದಾಯ್ತ ಮನ್ಪುಡು ಬಂಡ ಸಕ್ಕರೆ ಪಾಡು ನಮ್ಮ ಖಾಲಿ ಸಕ್ಕರೆ ದಿಡ್ದು ಕೋಳಿ ಮಿಠಾಯಿ ಮನ್ಪುಡೆ ಲಾಲಿಪಾಪ್ ಮನ್ಪುಡೆ ಗೈಸ್ ಒಂದು ಹೊಡೆದು ವೈಟ್ ಮನ್ಪುಡು ಚೂರು ಬೆಚ್ಚಾನಾಗ ನಮ್ಮ ಸಕ್ಕರೆ ಪಾಡು ಗೈಸ್ ದಾಯ್ತ ಪಾಡು ಸುಗರ್ ಪಾಡು ತುಳಿ ಚೂರು ಬೆಡ್ಡೆ ಬೆಚ್ಚ ಪಾಡು ದಾನಿ ಬಂಡ ನೀರು ಬೆಚ್ಚನಾಗ ಸಕ್ಕರೆ ಬೇಕ ಕೊದಿಪ್ಪುಂಡು ಅಂಚ ನಮ್ಮ ಈ ಸಕ್ಕರೆ ಬೆಚ್ಚ ಮನ್ಪುನಾಗ ಒಟ್ಟಿಗೆ ಉಂತುಂಡು ಇಜ್ಜಂಡ ಸಕ್ಕರೆ ಕರಂಚಿದು ಪೋವು ಕಪ್ಪು ಕಪ್ಪು ಅವ ಎಡ್ದುಕ ಎಡ್ಡೆ ನೀರು ಬೆಚ್ಚಾಡು ಬೆಚ್ಚ ಏನು ಹೊಡೆದುಕ ನಮ್ಮ ಸಕ್ಕರೆ ಪಾಕ ಅದ ಕರೆಂಟ್ ಇಜ್ಜಿ ಗೈಸ್ ಕರೆಂಟ್ ಇಜ್ಜಿ ತುಳಿ ಸ್ವಿಚ್ ಬಾರ್ದಿರ್ತೆ ಬಲ್ಪಿಗೆ ಬಾರ್ದಿರ್ತೆ ಟಿಕ್ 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 ಕರೆಂಟ್ ಇಜ್ಜಿ ತುಳಿ ಇತ್ತೆ ಚೂರು ನೀರು ಬೆಚ್ಚ ಒಂದು ತುಳಿ ಈ ಬೆಚ್ಚನ ಟೈಮ್ ಉಡು ನಮ್ಮ ಈ ಸಕ್ಕರೆ ಬರೋಡು ತುಳಿ ಸುಗರ್ ನಮ್ಗೆ ದಿಂಜ ಬೋಡ್ಸಿ ಚೂರು ಬಡೇನೆ ಅದಕ್ಕೆ ಒಂಜಿ ಸ್ಪೂನ್ ತಂದು ಮಿಕ್ಸ್ ಮತ್ತೋದು ಪೊಂಡು ನೀರು ಬೋಂಡ ಮಾತ್ರ ತೊಂಡು ಇಜ್ಜನ ಸಕ್ಕರೆ ಮಾತ್ರ ಮಿಕ್ಸ್ ಮಂತ್ರ ಸಕ್ಕರೆ ಮಾತ್ರ ಬಾಡ್ನೆ ಸುಗರ್ ಮಾತ್ರ ಬಾಡ್ನೆ ಬೇತ ಫ್ಲೇವರ್ ದಾಲ ಬಾಡುಜ ಕಲರ್ ಪುಡಿ ದಾಲ ಬಾಡುಜ ದಾಯಿ ಬಾಡುಜ ಬಂಡ ನಮ್ಮ ಸಿಂಪಲ್ ಅದು ಮನ್ಪುಣೆ ಅದಕ್ಕೆ ದಾಲ ಬಾಡುಜ ಖಾಲಿ ಸಕ್ಕರೆ ತೆರೆದು ಕೋಳಿ ಮಿಠಾಯಿ ಮನ್ಪುಣೆ ವಾ ರೀತಿ ವರ್ಕ್ ಆಪ್ನು ಗೊತ್ತುಜಿ ಈ ಸಕ್ಕರೆ ಮಿಕ್ಸ್ ಮನ್ಪುಣ ಒಟ್ಟಿಗೆ ಉಂಟು ಇಜ್ಜಂಡ ಕಪ್ಪು ಕಪ್ಪಾವು ಸಕ್ಕರೆ ಬೇಕ ಕರಂಚುನೆ ಆಯ್ತ ಸಕ್ಕರೆ ಯಾಕೆ ನಮ್ಮ ಅಂದೇನು ಚೂರು ಎಡ್ಡೆ ಮಿಕ್ಸ್ ಮಾತ್ರ ನೋಡಿದ್ಕ ವಿಡಿಯೋ ವರ್ಕ್ ಗೈಸ್. ನಮ್ಮ ಕೋಳಿ ಮಿಠಾಯಿ ರೆಡಿ ಅಂಡ್ ಲಾಲಿಪಾಪ್ ರೆಡಿ ಅಂಡ್ ಆಂಡ ಕೋಳಿ ಮಿಠಾಯಿ ತಂಚ ಆತಿಜಿ ಸರಿಯ ತೂಲೆ ವಾ ರೀತಿ ಆತಂಡು ಅರ್ಧ ಕೋಳಿ ಮಿಠಾಯಿ ಅಂಚನೆ ಆತಂಡು ಅಂಚನೆ ಟೇಸ್ಟ್ ಮಂತು ಕೋ ರೀತಿ ಉಂಡು ಬಂಡದು ಎಡ್ಡುಂಡು ಭಯಂಕರ ಚೀಪ್ ಆಯ್ತು ನಮ್ಮ ಸಕ್ಕರೆ ಮಾತ್ರ ಬಾಡ್ತಾನೆ ಅಂಚನೆ ಈ ಅರ್ಧ ಕೋಳಿ ಮಿಠಾಯಿ ಇಷ್ಟ ಅಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಅಂಗಿಟ್ಟನ ಬೆಲ್ ಐಕನ್ ಕ್ಲಿಕ್ ಮನ್ಪ್ಲೆ ಅಂಚನೆ ನಿಕ್ಲ ಟ್ರೈ ಮನ್ ತೂಲೆ ಆಂಡ ಸರಿಯಾಯಿನ ಡಿಸೈನ್ ಇಡು ಮನ್ಪ್ಲೆ ಇಂದು ಅರ್ಧ ಆತಂಡು ಅಂಡ ಪೂರರ್ಗ್ಲ ಈ ಅರ್ಧ ಕೋಳಿ ಮಿಠಾಯಿ ಗುಡ್ ಬೈ ಅನ್ನೊಂದು ಎಲೆದುಕ ಗೈಸ್.